hello, namaste ಪೂರೈಲ್ಲ ಏನು ಚಲೋ ಮಾಡ್ತಪ್ಪ. ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಉಡುಪಿ ರಂಚಿ ಬಿದ್ದಾರ್ದ ಮೇಸೋ ಕೆಂಡ ಆಲ್ರೆಡಿ ತಮಿಳ್ ದೋದಿಪ್ಪಾರು ಕುಂಜಾರುಗಿರಿ ಶ್ರೀ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರ ಹೋಗಿಲ್ಲ. ಓಕೆ ಫ್ರೆಂಡ್ಸ್, ನಮ್ಮೈತೆ ಕೊಟ್ಟ ಮಠ ಮಠ ಹೊಂದಿಲ್ಲ ಇಲ್ಲ. ನಮ್ಮೈತೆ ಸ್ವಲ್ಪ ನಂತೂರ್ಗಿರ್ತೀಯ APT ಬಾರಿ ಬರ್ತಾ ಲೆಗೊಂಡು ತೂಕ ಫ್ರಿಜ್ಜಿಂದ ಬರ್ಸಂಡಿ ಅವನು. ಓಕೆ ಫ್ರೆಂಡ್ಸ್, ನಂಗೆ ಭಾರಿ ಮಲ್ಲ ಅಂಜಿ ಬರ್ಸತಿಕನ್ ಸ್ವಲ್ಪ ಮತ್ತೆ ಮೊಳಕೆ ಕರೆದ ಟೋಲ್ಗಿರ್ತಾರೆ ಇವತ್ತ. ನಮ್ಮ ಲೆಫ್ಟ್ಗೆ ತಂದು ಪೋಯಿ ಹೈವೇ ಹೈವೇ ಹೈವೆಡೆಗೆ ಶ್ರೀದೇವಿ ಪೋಪು ನಡೆಗೆ. ಹಾಯ್ ಹಲೋ, ನಮ್ಮೈತೆ ಕುಂಜಾರುಗಿರಿ ಕ್ಷೇತ್ರಗೆ ಮುಟ್ಟ್ಯ. ಸೊ ಇತ್ತೆ ನಮ್ಮ ಹಿಂದೆ ಸ್ಟೆಪ್ ಮಿತ್ರ ಪೋಡು ಇಜಿನ ಅಲ್ಪರ್ದು ಒಂಜಿ ಮಿತ್ತು ಪೋತ್ನ ರೋಡ್ ಉಂಡು. ಐಟ್ ಸೀದಾ ಪೋಂಡ ದೇವಸ್ಥಾನದ ಅಡಿ ಮುಟ್ಟ ಪೋಪುಂಡು. ಸೊ ಈ ಸ್ಟೆಪ್ ನಮ್ಮ ಮಿತ್ತು ಪೋಂಡ ದೇವಸ್ಥಾನದ ಪಿರಾ ಮುಟ್ಟ ಎತ್ತುಂಡು. ನೆಟ್ಟೆ ಪೋಲ್ಲ ಹಾಕೊಂಡು ನಾ ಇಂಕ್ಲಿತೆ ಸೊ ಇಂಕ್ಲಿತೆ ನಮ್ಮ ಬೈಕ್ ಮುಲ್ಪನುಂಡು. ಇಂಕ್ಲಿಗೆ ಗಾಡಿ ಪಿರಾಡು ಪೋಪ. ಸೊ ನಿಕ್ಲಿಗೆ ಸ್ವಲ್ಪ ನಮ್ಮ ಮಧ್ವಾಚಾರ್ಯನ ನೋಡ್ತಿಲ್ಲ ಕ್ಲಿಯರ್ ತಿಕ್ಕೊಂಡು ಐತೆ ಮಿತ್ತಿಗೆ ಅಭಿಷೇಕ ಅಂತಾರೆ ಸ್ಟೆಪ್ ಒಬ್ಬರ ಮಲ್ದೇರಿ. ಸೊ ಅಂದರೆ ಇತ್ತೆ ನಮ್ಮ ಮುಲ್ಪದ ಸೀದಾ ದೇವಸ್ಥಾನದ ನಿಕ್ಲಿಗೆ ದೇವಸ್ಥಾನದ ಉಳಾಯ್ದ ವೀಡಿಯೋ ತೀಯರ್ ತಿಕ್ಕಂದು ಅದು ವೀಡಿಯೋ ಮಂಟರಿಚ್ಚಿ. ಸೊ ಸೀದಾ ದೇವಸ್ಥಾನದ ವೀಡಿಯೋ ಡೈರೆಕ್ಟ್ ತೀಯರ್ ತಿಕ್ಕುನು. ಓಕೆ ಪೋಯ್ ಅಂಚಂಡು ದೇವಸ್ಥಾನದ ಒಳಗೆ ಹೋದವ್ರಕ್ಕ ಬಲೆ.
ಮಸ್ತ್ ತುಯ್ಯರ್ ಮಾತೆರ್ಲ ದೇವಸ್ಥಾನ ಎಂಚೊಂಡು ಬಾರಿ ಪೊರ್ಲುದ ದೇವಸ್ಥಾನ. ಕುಂಜಾರುಗಿರಿ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರ ಬಾರಿ ಪೊರ್ಲುದ ದೇವಸ್ಥಾನ. ಬಣ್ಣಗ ನಂಗೆ ಬಾರಿ ಜೋರದ ಬರ್ಸ ತಿಕ್ಕಂಡು ಅಂಚಾದ ನಂಗೆ ಬೈಕ್ದ ವೀಡಿಯೋ ಮನ್ಪೆರ ಆಯ್ಜಿ. ಅಂಚಾದ ಮುಲ್ಪ ಬತ್ತದೆ ದೇವಸ್ಥಾನದ ವೀಡಿಯೋ ಸ್ಟಾರ್ಟ್ ಮಾಡ್ತಾ. ಸೊ ನಿಕ್ಲು ತುಯ್ಯರ ಮುಲ್ತ ಸೀನರಿ ಪೂರ ಎಂಚೊಂಡು ಬಾರಿ ಪೊರ್ಲು ಕಣ್ಣಿಗೆ ಮಸ್ತ್ ಇಂಪು ಕೊರ್ಪುನಂಚಿನ ಮುಲ್ತ ಪಂಡ ಪ್ರಕೃತಿದ ಒಂಜಿ ಸೊಬಗೆ ಬೇತೆ. ಸೊ ನಿಕ್ಲೆ ಮಾತೆರೆಗ್ಲ ಈ ವಿಡಿಯೋ ಮಸ್ತ್ ಇಷ್ಟ ಅಂದಿನಿವೆ. ವೀಡಿಯೋಸ್ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪಂದು ಸಬ್ಸ್ಕ್ರೈಬ್ ಅಂತಂದು ಬಂದು ಈ ವಿಡಿಯೋ ನೀಟಾಗಿ ಎಂಡ್ ಬಂತಂದ್ರೆ ಥ್ಯಾಂಕ್ ಯು ಸೋ ಮಚ್. Got to produce, that is a booth.